ನಮಸ್ಕಾರ ತುಳು ವಾರ್ತೆಗೆ ಸ್ವಾಗತ. ಯಾನು ಗುರುಪ್ರಸಾದ್ ಸುರುಕು ಸುದ್ದಿ ತಿರ್ಲು. ಚಾಕ್ಲೇಟ್ ಗಾಡಿ ಬತ್ತಂಡು ಅಂಗಡಿ ಗಲ್ತಂಡು ಬಲ್ತಂಡು ಮಾರಿ ಪೊರ್ತುಡು ಕುರಿಬಿ ಕುರಿ ಮಾಸ ಪೊಲ್ತೇರು ಜನ ಆದಿ ಒಡಿಪುದ ಅಂಗಡಿ. 55 ವರ್ಷ ಪರ ಆಶ್ರಮ ಶಾಲೆ ಕಾರ್ಲಡಾಂಡು ಇತ್ತ ಆನಂದನ ಹಾಸ್ಟೆಲ್. ಬೆಚ್ಚ ಚಿಪ್ಸ್ ಅಂಗಡಿ ಆಂಡು ಬೊಣ್ಣದ ಗುಂಡಿ. ಕಾಪು ಮಾರಿ ಪೂಜೆ ಕುರಿಕೋರಿ ರಾಶಿ. ಹಿಡ್ಡೊಡ್ಡಿಡು ಬೆಚ್ಚಪುಟ್ಟು ಮೆಂಚಿತುವಾಲ ಆಪಿನಿ ಸತ್ಯ ವಿಧಾನಸಭೆಟ್ಟು ಮುಖ್ಯಮಂತ್ರಿ. 30 ವರ್ಷ ದುಲೈ ದಕ್ಲೆಡು ಮಲ್ಲ ದೊಡ್ಡು ಬೆನ್ನಿ ಪಾಪ್ ಪದಕ ಲೇಡಿ ಗಾಗಾ ಲೋಕ ದಾಖಲೆ. ಕುಂಬ್ಳೆಡು ತಿಗದು ಬುರುಂಡು 5453 ಪರದೇಶಿ ಅಮಲ್ ಬಾಟ್ಲಿ. ಕೊಚ್ಚಿಡ್ದು ಪೂನಗು ಕ್ಯಾಡ್ಬರಿ ಚಾಕ್ಲೇಟ್ನು ಬಂಜರ ದಿಂಜ ಒಂದು ಪೋಂದಿತ್ತಿ ಗಾಡಿ ಒಂಜಿ ಕುಂದಾಪುರ ತಾಲೂಕುದ ಮರವಂತ ತಲ್ಪ ಅಂಗಡಿ ಒಂಜೆನು ಚಾಕ್ಲೇಟ್ ದಲ್ಕನೆ ತಿನ್ರೆಪೋದು ತೊಂದರೆ ಮಲ್ದಂಡು. ಅಂಚಿಡುತ್ತದೆ ಇಂಚಿಡು ಕಡಲು ಉಪ್ಪುನ ಮರವಂತೆ ತಲ್ಪ ಒಂಜಿ ಅಂಗಡಿಗೆ ಗುದ್ದಿನ ಈ ಚಾಕ್ಲೇಟ್ ಗಾಡಿ ಅಂಗಡಿದ ಮುಕ್ಕು ಮುಜಿದು ಪೋಪಿಲಕ ಮಲ್ದಲು. ಸಹಾರಾ ಪುದರ್ದ ಈ ಗಾಡಿ ಉಲೈ ಮೆದು ಚಾಕ್ಲೇಟ್ ದೀವೊಂದಿತ್ತುಂಡಲ ಮಿತ್ತು ಗಟ್ಟಿ ಉಡಲ್ದ ಬಾಡಿ ಉಪ್ಪು ಮಲ್ಲ ಗಾಡಿ. ಕೇರಳದ ಕೊಚ್ಚಿಡ್ದು ಮಹಾರಾಷ್ಟ್ರದ ಪೂನಗು ಮಾಲ್ಕೊಣ ಹೊಂದಿತ್ತನು. ನಡುಟು ಕರ್ನಾಟಕದ ತುಳುನಾಡು ಮರವಂತೆ ತಲ್ಪ ಅವಗಡ ಮಲ್ದಲು. ಡ್ರೈವರ್ ಈ ಕಲಗಿಡವನಗ ಎಂಚ ಇತ್ತೆರ ಮಿತಿದಾಂತಿನ ಬರಸಡು ಗಾಡಿ ಬಲ್ತೊಂದಿತ್ತನು. ಐತ ನಡುಟು ಈತು ಮಲ್ಲ ಗಾಡಿನು ದುಂಬುಕೋಣವೆರೆಗು ಬಕ್ಕೊಂಜಿ ಗಾಡಿನು ಪಿರಪಾಟ್ರೆ ಪೋಯ್ನನೆ ಈ ಅವಗಡೆಗು ಕಾರಣ ಎಂದದು ಕಣ್ಣೆದ್ರು ತೂಯಿನಕಲು ತೆರಿಪಾದೇರು. ಓವರ್ಟೇಕ್ ದಪಕ ಡ್ರೈವರ್ ಪುಡಿಪು ತತ್ತದು ಕಲ ತಾದಿ ಬೂಡ್ದು ಅರುಪಾತದನು. ಮುಲ್ಪದ ಗಣಪತಿ ಶಾನ್ಬಾಗ್ ಇನ್ಪನರ್ನ ಸೋಮನಾಥ್ ಸ್ಟೋರ್ದ ಒಂಜಿ ಬದಿಕ್ಕು ಈ ಗಾಡಿ ಗುದುದು ಅವು ಒಂತೆ ಪುಡಿ ಆತನು. ಸದ್ಯಗೂ ಏರೆಗ್ಲ ಗಾಯ ಆತಜಿ. ಈತು ಮಲ್ತಿನ ಡ್ರೈವರ್ ಮಾತ್ರ ಒಂಚಿವ ಬಲ್ತಿರ್ದೆ. ಗಂಗೊಳ್ಳಿ ಪೊಲೀಸರು ಈ ಬಗೆಟ್ ಕೇಸ್ ದಾಖಲು ಮಲ್ತದು ತನಿಖೆ ಶುರು ಮಲ್ತೇರು. ಆದಿ ಒಡಿಪುದ ಭವಾನಿ ಮಟನ್ ಸ್ಟಾಲ್ಡ್ ಕೊರ್ದು ಕುತ್ಪದಿತಿ ಕುರಿ ಮಾಸಡು ಪುರಿತುಯಿ ಜನ ಕೋಪಡು ಆ ಅಂಗಡಿಗೆ ದಾಳಿ ಮಲ್ತದು ಬಾಕಿಲು ಮುಚ್ಚಾಯಿರು. ಹಾದಿ ಉಡುಪಿದ ಭವಾನಿ ಮಟನ್ ಸ್ಟಾಲ್ದ ಎದುರು ಜನ ಬೊಬ್ಬೆಪಾಡ್ನಗ ಜನ ಪಾರು ಕೊಡಿಯರು. ಜನ ಇಲ್ಲಗ ಕೊನೊಯಿನ ಮಾಸಡು ಪುರಿತುದು ಕೋಪಡು ಕೊದ್ಯೊಂದಿತ್ತೇರು. ಮಾಸದ ಕಜಿಪು ಕೊದ್ಯ ಬದಲು ಜನ ಕೊದ್ಯನ ತೂದು ಪೊಲೀಸರು ಪಾರ್ ಬತ್ತೇರು. ಅಲ್ಪ ಇತ್ತಿನ 100 ಕಿಲೋದಾತು ಮಾಂಸ ಕುರಿದಿತ್ತಿನವು ತೆರಿದು ಬತ್ತಂಡು. ಮಲಪುದ ಬೋಟದ 40 ಜನ ಕಾಪು ಮಾರಿ ಪೂಜೆಗೂ ಕುರಿ ಕೊರ್ದು ಈ ಸ್ಟಾಲ್ಡ್ ಮಾಸ ಮಲ್ತು ಕೊರಿಯರೆ ಕೊರ್ದಿತ್ತೇರು. ಆಂಡ ಬೊಕ್ಕ ಮಾಸದೆ ತಂದು ಪೋದು ತುಂಡ ಕುರಿದು ಪುರಿ ಆತುತ್ತಂಡು. ಆತ ಬೇಗ ಎಂಕಲ್ನ ಪುರಿ ಆವರೆಗೂ ಸಾಧ್ಯನೇ ಇಜ್ಜಿಂದದು ಸ್ಟಾಲ್ ದಾಯಡ ಲಡಾಯಿ ಮಲ್ತೇರು. ಹೆಚ್ಚು ಜನ ಸೇರಿದು ಗಲಾಟೆ ಆಪನ್ನು ತೆರಿನಾಗ ಅಂಗಡಿದಾನಿ ಬಲ್ದುಡ್ರೆ ತುಯ್ಯೆ. ಇನ್ಸ್ಪೆಕ್ಟರ್ ಲಿಂಗರಾಜು ಪೊಲೀಸ್ ಪತ್ತೊಂದು ಬತ್ತದು ಗಲಾಟೆ ತಡೆತೇರು. ಸದಾನಂದ ಬಂಗೇರ ಮಕ್ಕ ಚಂದ್ರಕಾಂತ್ ಕುರಿ ಮಾಸದ ಬಗ್ಗೆಟು ದೂರು ಕೊಡ್ತೇರು. ಈ ಕುರಿದಿನ ಕುರಿ ಮಾಸ ಕೊರ್ತಿನ ಪ್ರದೀಪ್ ಮಿತ್ತು ಕೇಸು ಪಾರ್ದು 150 ಕಿಲೋ ಮಾಸನು ಪೊಲೀಸರು ಕೈಪತ್ತದೇರು. ಆಯೆ ಎನ್ನದಾಲ ತಪ್ಪು ಇಜ್ಜಿ ಮಟನ್ ಶುದ್ಧ ಅಂಡ ಕೊನಪೊಯ್ನಕಲು ಎಡ್ಡೆ ಜಾಗೋಡ್ ದೀತು ಜೆರಿಂದದು ಪ್ರದೀಪ್ ಪನೊಂದುಳ್ಳೇರು. FIR ಇತ್ತೆ ದಾಖಲಾತನು. ಕಾರ್ಲಾ ಬಂಡಿ ಮಟ್ಟದಲ್ಪ ನಡತೊಂದಿತ್ತಿ 55 ವರ್ಷ ಪಿರಾಕದ ಆಶ್ರಮ ಶಾಲೆನು ಇತ್ತೆ ಮೆಟ್ರಿಕ್ ಬೊಕ್ಕದ ಪ್ರೊಫೆಷನಲ್ ಆಂಡಲೆ ಹಾಸ್ಟೆಲ್ ಆದು ಬದಲು ಮಲ್ದೇರು. ಬಂಡಿಮಠ ಸುತ್ತದ SC ST ಲೆಗಾದು 1952 ಮನೆ ಇಸವಿಡು ಈ ಆಶ್ರಮ ಶಾಲೆ ಶುರುವಾದಿತ್ತಂಡು. 125 ಜೋಕುಲೆಗಾದು ನಡತೊಂದಿತ್ತಿ ಸಾಲಿಡು ಕರಿ ವರ್ಷ ಬಜಿ 30 ಜೋಕುಲಿತ್ತ. ಆತೆ 10 ಐಟ್ 4 ಜನ ಮಾತ್ರ ಪಿರ ಒರಿದಿನಕ್ಲಾದಿತ್ತೇರು. ಜುಲೈ 2 ನಾನಿ ST ಎಡ್ಡೆಪ್ಪು ಇಲಾಖೆದ ಡೈರೆಕ್ಟರ್ ಶಿವಸ್ವಾಮಿ ಉಂದೆನು ಹಾಸ್ಟೆಲ್ ಮಲ್ಪುಲಕ ಜಿಲ್ಲಾ ಪಂಚಾಯತ್ CAOಕು ಬರೆದಿತ್ತೇರು. ಕರಿ ವರ್ಷನೇ ಈ ಆಶ್ರಮ ಶಾಲೆಡ್ದು ಕೆಲವೆರೆನು ಹೆಬ್ರಿ ಆಶ್ರಮ ಶಾಲೆಗೆ ಕಡಬುಡ್ದಿತ್ತೇರು. ಹಾಸ್ಟೆಲ್ ಆಯಿ ಶಾಲೆಡು ಒರಿ ಪರ್ಮನೆಂಟ್ ಬೊಕ್ಕ ಇರುವೆರು ಭಿನ್ನ ಮಾಸ್ಟರ್ನ ಕುಲಿತ್ತೇರು. ಇತ್ತೆ ಹಾಸ್ಟೆಲ್ ಆಯಿ ಕಾರ್ಲದ ಆಶ್ರಮ ಶಾಲೆಡು ಬಜಿ 15 ಜೋಕುಲು ಇತ್ತೆ ಉಲ್ಲೇರು. ಈ ಹಾಸ್ಟೆಲ್ ಡುಪ್ಪು ನಕಲೆಗೆ ಸರ್ಕಾರ 85 ರೂಪಾಯಿ ಕೊರ್ಪುಂಡು. ಐಟು ಒಂತೆ ದೊಡ್ಡು ಚಾಕ ಹಾಪುಂಡು. ಪುಷ್ಪ ಅಂಚನಿತ್ತೆ ಹಾಸ್ಟೆಲ್ದ ಇನ್ಚಾರ್ಜ್ ಆದು ಉಲ್ಲೇರಿ. ಮೂಲ ಸವಲತ್ತು ಮೂಲು ಉಂಡು ಆಂಡ ಜೋಕುಲು ಬರೊಂದಿಜ್ಜ ನನ್ನ ದುಂಬುಗು ಬರುವೇರಿನ್ಪಿ ನಂಬಳಿಕೆ ಉಂಡು ಇಂದದು ಪುಷ್ಪ ಅಂಚನ್ ಪಂಡೇರಿ. ದುಂಬುಗು ತೂಲೆ ಬೆಚ್ಚ ಚಿಪ್ಸ್ ಅಂಗಡಿ ಆಂಡು ಬೊಣ್ಣದ ಗುಂಡಿ. ಕಾಪು ಮಾರಿ ಪೂಜೆ ಕುರಿಕೋರಿ ರಾಶಿ. ಹಿಡ್ಡೊಡ್ಡಿಡು ಬೆಚ್ಚಪುಟ್ಟು ಮೆಂಚಿತುವಾಲ ಆಪಿನಿ ಸತ್ಯ ವಿಧಾನಸಭೆಟ್ಟು ಮುಖ್ಯಮಂತ್ರಿ. 30 ವರ್ಷ ದುಲೈ ದಕ್ಲೆಡು ಮಲ್ಲ ದೊಡ್ಡು ಬೆನ್ನಿ ಪಾಪ್ ಪದಕ ಲೇಡಿ ಗಾಗಾ ಲೋಕ ದಾಖಲೆ. ಕುಂಬ್ಳೆಡು ತಿಗದು ಬುರುಂಡು 5453 ಪರದೇಶಿ ಅಮಲ್ ಬಾಟ್ಲಿ.